ಇದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತ ಸೇರ್ದಿ ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಏರ್ ಮಾರ ಈಗ
ಸೂತಟ್ಟಿಗೆ ಉಂಟಾ ತೆತ್ತಿ ಉಂಟಾ ಇಲ್ಲಲ್ಲ ಅಮ್ಮ ಬಂತೇರು ಪೂರ ಎನ್ನ ಪರೀಕ್ಷೆ ಮಾಡ್ತದ್ದು ಕೊಂಡ್ರೋಡು ಬಂತೇರು ಎಂಕೊಂಜಿ ಸೂತಟ್ಟಿಗೆ ಬರ್ತಾರ ಸೂತಟ್ಟಿ ಎಡ್ಡೆ ಉಂಡೆ ಒಂಜಿ ಹೊಸ ಸೂತಟ್ಟಿ ಕೊರ್ಲೆ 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 ತೆತ್ತಿಂಡ ಮೂಲೆ ಉಂಡತೆ ದೇವರಿಗೆ ಎಂಚಿನ ಜನಕ್ಕಲು ಬರ ಉಳ್ಳಾರಿ ಏನಿದೆ ಏತಾಂಡು 15 ರೂಪಾಯಿ ಕೊರ್ಲೆ ಇಂದ ಏನಡ 10 ರೂಪಾಯಿ ಇಪ್ಪಣೆ 1 ರೂಪಾಯಿ ಎಲ್ಲ ಬಣ್ಣ ಕೊಡ್ತಾ ಅಂದ ಬರ್ಪಾಯ್ ಇಲ್ಲೊಂದು ಕಾಲಿಂಗ್ ಬೆಲ್ ಸರಿ ಮಾಡ್ಕೊಡೋದು ಮನ್ನತ್ತೆ ಸುಮಾರು ಸರ್ತಿ ಬತ್ತೆ ರಡ್ಡು ಮೂಜಿ ಸರ್ತಿ ಬತ್ತಿತ್ತೆ ರಡ್ಡು ಮೂಜಿ ಸರ್ತಿ ಉಂಡತ್ತೆ ಕಾಲಿಂಗ್ ಬೆಲ್ ಗೊತ್ತದೆ ಒತ್ತಣ್ಣಂಗ ನಿಕ್ಲಿ ಏರ್ಲ ಇಲ್ಲ ನಿಜಾರ್ ಬಂದೆ ಯಾನ್ ಸೀದಾ ಪೋಯ ಓ ಅಂದ ಕಾಲಿಂಗ್ ಬೆಲ್ ಸರಿ ಇಜ್ಜಿ ಅಂತ ಪಂತನ ಕೂಡ ಒತ್ತಿಗೆ ಎಂಜನ ಒತ್ತನೆ ಬೇಡ ಬರ್ಲೆ ಒಂದು ಬಚ್ಚನೆ ಬರ್ಲೆ ಬಚ್ಚನೆಗೆ ಎಷ್ಟು ನಾಲ್ಕು ಅಪ್ಪ ಒಂದು ಬಚ್ಚನೆ Apa kau dah? ₹5 ಓಡಿಂಡು ಸುರೇಶ್ ಯಾನ್ ಬಸ್ತ ಬಿರೋ ಪಾರ್ವತಿನೇವ ಅಂದೆ ಮತ್ತೆ ಕುഞ്ഞಣ್ಣ ಇದಕ್ಕೆ 5 ರಿಕ್ಷಾದ ಬಿರೋ ಪಾರ್ವತಿಲ್ಲ ₹10 ಓಡಿ ಓ ಅಂದತ್ತ ಒಂಚೂರು ಪೇಪರ್ ಬರೋಲ್ಲ ಅಣ್ಣ ಕೆ ಬಿಕ್ಕು ಮಾಡಿದತ್ತು ಓದ್ಯರಕ್ಕೆ
ಬರತ್ತಿ ಸುರೇಶ ಏನೋ ಕೋಟದ ಪೇಪರ್ ಕೊಡ್ದು ಮಂಗೆ ಅಂತತೆ ಆಯಾನ ಈರೇನ ಆಯ ಮಂಗೆ ಮಾಡ್ತೀನಿ ಅತ್ತಿ ಪಿಂಜಾನ ಆಯ್ಕೆ ಮುರಂದ ಪೇಪರ್ ಕೊಡ್ತೀನಿ ಸುರೇಶ ಪಿದಾಡ್ನಿಯ ಹೋಗುದ ಅಂದೆ ಒಂದು ಏನೆಲ್ಲ ಬಡ್ಡಿ ದಾಖಲೆ ಬರ್ತಂದ ದೆತ್ತಿದೀವ ಏನೆಲ್ಲ ಬರ್ತ ಅವಂದ ಓ ಒಂದು ರಿಕ್ಷಾ ಬರ್ತಂದ ಮಾರ ಅಯ್ಯೋ ಪರಬೇಡ ನಂಚ ಬಲಿಪುಣೆ ಆಜನ ಜ್ಞಾನ ಬಂದು ರಿಕ್ಷಾದಾಗ ಹೋಗ್ಕೊಂಡ 10 ರೂಪಾಯಿ ಊರಿ ಅಂತ ಬಯಸಿನಿ ಅಂದ ಎಂಚಿನ ಪರಬ್ಬೆ ಮಾರ ದಾದನ್ನೇ ರಿಕ್ಷಾ ಬೋಡೆ ಇರ್ಬಲ್ಲಿ ಬುಚ್ಚಿ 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 ಪುಲಿ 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 ಇರ್ಬಲ್ಲಿ ಪುಲಿ ಪುಲಿ ಎಂಚಿ ಸಾವಿ ಇವ್ಕ ಮರ್ಲನಾಯಿ ಬಲ್ತಿಲೆ ಕಾ ರಿಕ್ಷಾದ ಪಿರವಡೆ ಬಲಿಪುವರತ್ತ ಇರುದು ಕೂಡಂಗಡ್ದ ಸುರೇಶೆ ಬಂಡೆ ರಿಕ್ಷಾದ ಪಿರವಡೆ ಪೋಂಡ 10 ರೂಪಾಯಿ ಒರಿಪುಣತ್ತ ಅಂಚ ಬಲಿಪುಣೆ ಪೂರೇ ಮಾರೇ ಇದು ಓ ಕುಂಜನ್ನ ಇಂದು ಇರ್ನ ಬಡ್ಡಿದ ಬೇರೆ ಊರಂಚೊಂಡು ಯಾಲ ಪ್ರಯೋಜನದ್ಯ ಈ ದುಡ್ಡು ಎತ್ತೊನ್ನ ಪೂರ ಕಣ್ಣದಪ್ಪ ಒಂದಿಲ್ಲ ಅತಿ ಇರು ಈ ನಮ್ಮನೆ ಬಡ್ಡಿ ಕೊರದು ಆ ಬಡ್ಡಿ ಕಾಸು ಆತು ನಟ್ಟುವರತ್ತ ಇರು ಇರು ದಾಯಿ ಕುರೆ ಕಟ್ಟುನಿ ನಡತ್ತು ಬೋಪರತ್ತ ರಿಕ್ಷಾಡ್ ಬೋಲಿ ಅತ್ತೇರಿ ಈ ಪಣ್ಣಗವ್ರ ಅಂದಂತೋ ಜುಲು ಉಂದ ಮರ ಬುಕ್ಕ ಈ ಕತೆ ಹೊತ್ತು ನನಗೆ ಈ നടത്തുന്നത് ഈ പണത്തെ കാർ ഒഞ്ചി പേനെ മാറി ಅವು ಪ್ರಾಯ പ്രായം അപ്പൊ ഇടത്തക്കാർക്ക് പ്രായം നല്ല പോയിട്ടാ പോയി പതുക്കൊടത്ത ഈ പടിതേക്കുള്ള ഭാരി പങ്ക മാറും തപ്പ കണ്ണു തപ്പ ഉണ്ടേന്ത് ಅಂದು ആയി ಏಪಲ ಕಣ್ಣು ತಪ್ಪ ದಾದೆ ಈ 1,000 ರೂಪಾಯಿ ದೆತ್ತೊಂದು ಪತ್ತದ ಪೋತತೆ ಕಣ್ಣದ ಕರೆಕ್ಕಿಜ್ಜತೆ ತಾನೆ ಏಪೋರ್ಪ ಇರ್ದೆ 1,000 ರೂಪಾಯಿ ಹೊಡೆದೆ ನಾವು 10 ಉಂತೆ ಬನ್ನಿ ಇರಿಗ್ದಾನೆ ಅದು 1,000 ಹೊಡೆದೆ ಅಂದು 1,000 ഞാൻ ഇരിക്കത്തെ എല്ലെ 300 ರೂಪಾಯಿ ಕೊರ್ಪೆ ಆಂಡೆ ಇರ್ದು ಎಲ್ಲ ಎಂಜಿ ನಾನು 575 ರೂಪಾಯಿ ಕೊರ್ಪೆ ಓಕೆ ಇದು ಉರಿನೇತಿ 25 ರೂಪಾಯಿ 25 ರೂಪಾಯಿ ಅಂದೆ ಕಾಲೆಂಜಿ 25 ರೂಪಾಯಿಗೆ ಬಡದ ಮೂಲಕ ಕಾದಿದು ಅಂತ ಬರತ್ತೆ ಮರ್ಲೇ ರೀ ಕಾಲಿ 25 ರೂಪಾಯಿಗೆ ನಾಚಿಗೆಟ್ಟಿನ 25 ರೂಪಾಯಿ ನಾಚಿಗೆಟ್ಟಿನತ್ತು ಮುಳು 1,000 ರೂಪಾಯಿಲ പോയിജി 1,000 ಪೂರ ಜನ ಪತ್ತ ಓಡಿಂಚಂದ ಈಗ ದಾಣೆ ಅನ್ಪಡೆ ಗೊತ್ತಾಗ ಇರು ಈ ನಮೂನೆ ಬಡ್ಡಿ ಕೊರ್ದು ಈ ನಮೂನೆ ಉಸುಲುಗು ಬಾರಂದ ಇರು ಬಡ್ಡಿ ಕೊರ್ನ ಕಾಸು ಗ್ಯಾರಂಟಿ ಉಸುಲಾಬುದು ఒక ದಾಣೆ ಅನ್ಪಡ ಇದಕ್ಕೆ ಏನೋ ಒಂಜಿ ಬೆಸ್ಟ್ ಐಡಿಯಾ ಉಂಡು ಬಳ್ಳಿ ಕುಳ್ಳುದು ಬತ್ತೇರ್ಕ ಬಳ್ಳಿ ಐಡಿಯಾ ಉಂಡು ಹತ್ತಿರ ಈ ರೀತಿ ಈರ್ನ ಕಾಸು ಬಡ್ಡಿ ಕೊರ್ನ ಪೂರ ಉಸುಲಾವಡಂದ ಒಂಜಿ ಏನು ಮಾಡ್ಲಕ್ಕೆ ಇದಕ್ಕೆ ಏನು ಹೊಡಿತು ಆನು ಮರೆ ಕಾಸು ವಸೂಲಾಪಂಡು ಈ ಪಲ್ಲ ಕೇಳ್ಕೊ ಪಲ್ಲ ಐಟು ಮಲ್ಲ ವಿಷಯದ ಅಲ್ಲದ್ದಿ ಖಾಲಿ ಈರೆ ಒಂಜಿ ಸೀಕ್ ಒಂಜಿ ಸೀಕ್ ಬರ್ಪಣೆ ಇದು ಸೀಕ್ ಬತ್ತದು ಇತ್ತೆನೋ ಎಲ್ಲೇನೋ ಒಂದು ಇರ್ನ ಜೀವ ಬೋಪನ ಅಂತ ಆ ಪರಿಸ್ಥಿತಿಗೆ ಕೊಡಿರಿ ಅಂತ ಉಣಗ ಅಂತ ಆತ್ತ ಮಾಡ್ತಾರ ನಾನು ಈರೇನು ಏನ್ ರಪಕ್ಕ ಆಸ್ಪತ್ರೆಗೆ ಕೊಂಡದ್ದು ಅಡ್ಮಿಟ್ ಮಾಡ್ಬಾರ್ದು ಅಡ್ಮಿಟ್ ಮಾಡ್ತಿ ಕೂಡ್ಲಿ ಈರ್ನ ಸಾಲದಾಗಲ ಚೀಟು ಉಂಡತಿ ಇನ್ನೊಂಜಿ ಚೀಟು ಮಾಡ್ತಾ ತಲೆಂಬುದಟ್ಟು ದೀಪುಣೆ ಮುಗ್ಲೆ ಪೂರ ಪಂಪುಣ ಕಡಪುಟ್ನೆ ಬಂಡದು ಜಂಚ ಸೀರಿಯಸ್ ಉಳ್ಳೆ ಅಪ್ಪಗ ಈರು ಸೈಪುಣ ಕಾಲಟ ಅಲ್ಲ ಇರ್ನ ಋಣನು ದಾಯ ದೀವಣ್ಣೆ ಅನ್ನೋದು ಕೆಲವು ಬತ್ತು ಬರ್ತೀರಿ ಪೂರ ಅನುಕಂಪದ ನೆಲೆಟ್ಟು ಈರೇನು ಕಾಸು ಪೂರ ಬರ್ಪುಂಡು ಎಂಚ ನಮ್ಮ ಐಡಿಯಾ ಈಕಿಂದೆ ಇದು ಇತ್ತ ಸೈಪಾರ್ ನೋಡವು ಆ ಉಬ್ಬಸ ಪೂರ ಬರ್ತದೆ ಆತ ಮಿತ್ತು ಹೊರಡೆ ಬೋರ್ತಿ ಚಪ್ಪ ಅಂಚಿಗೆ ಬೋಯ್ತಿದೆ ಅವಲ್ಲಿ ಚೂರು ಕಮ್ಮಿ ಒಂತೆಯ ಅಂಚ ಬರುದು ಅಂಚ ಈತ ಬರ್ತನೆ ಯಾರು ಬಾಕಿದ ವ್ಯವಸ್ಥೆ ನಮ್ಮ ಮಲ್ವ ಆಸ್ಪತ್ರೆ ಅಡ್ಮಿಟ್ ಮಾಡ್ಬಂದ ಇದು ಇತ್ತನೇ ಹೋಯ್ಪೇರ ಶುರು ಮಾಡ್ಕೊಳ್ತೆ ಮುತ್ತೆ ಸ್ಟಾರ್ಟ್ ಶುರು ಓ ರಿಕ್ಷಾ ಉಂಟಲ್ಲೇ ಅಣ್ಣ
ಸೀರಿಯಸ್ ಮಾ ಸೇನೆ ಕೊಡು ಇದನ್ನ ಇದನ್ನ ಕೊಂಡಲ್ಲ ಯಾರು ಯಾರು ರಶೀದ್ ಇಲ್ಲಿ ಬನ್ನಿ. ಹೆಸರು ಕುഞ്ഞಣ್ಣ ಏಜ್ ಅಜಿಪ್ಪ ತಂದೆ ಹೆಸರು ಮಹಾತ್ಮ ಗಾಂಧಿ ಅದೇನಾಗಿ ಪಂಡ ಆರ ಅನಾಥಾಶ್ರಮ ಮುಡಿಪುನೆ ಅಂಚ ಆರೆಗೆ ಅಮ್ಮೆ ಜತಿ ಅಂಚ ಮಹಾತ್ಮ ಗಾಂಧೀಜಿ ರಾಷ್ಟ್ರಪಿತಾತಿ ಆರು ದೇಶೋಗಿ ಅಮ್ಮೆ ಅಂಚ ಬೇರೆಗ್ಲ ಆರೆ ಅಮ್ಮೆ ಅವೇನೆ ಬರೆಯಲ್ಲ ಬರೆಯ ಇಂದು ಸಡನ್ ಶುರುವಾಯಿನೆ ಸರ್ ಇನ್ನು ಮಧ್ಯಾಹ್ನ ಸಡನ್ ಸ್ಟಾರ್ಟ್ ಆಯ್ತು ತುಂಬು ಇಂಚಿನ ಸೀಕಿಜ್ಜಾണ് ಪಣಿ ಬಡ್ಡಿಗೆ ಕೊರಿಯಲ್ಲ ಶುರು ಅಂತ ನಡೆದು ಈ ಸೂಪ್ ಸ್ಟಾರ್ಟ್ ಆಯ್ತು ಇನ್ನು ಮಧ್ಯಾಹ್ನ ನಡೆದು ಇತ್ತೆ ಇಂದ್ರೆ ರಿಕ್ಷಾಡ್ ಬಣ್ಣಗಳೊಂದು ರಿಕ್ಷಾನೇ ತುಂಬು ಕೊಂದಿತ್ತೀರು ಪ್ರೆಷರ್ ಶುಗರ್ ದಲ ಕಂಪ್ಲೇಂಟ್ ದಲ ಇತ್ತು ಅವು ದಾಲಜ್ಜಿದೆ ಸರ್ ನಿದ್ರೆ ದಲ ಮಲ್ಪೆರಾರು ನಿದ್ರೆ ಹೊರ ಜರ್ತನಂಚಿ ಜತ್ತಿಲೆ ಕೋಣಿ ನಿದ್ರೆ ದಲ ಇಂಚನೆ ಬಂದಿರ್ತಾರ ನಿದ್ರೆ ಪರಡ್ಡುನ ಒಂಜಿ ಅಭ್ಯಾಸ ಉಂಟು ಸರ್ ಬುಕ್ಕದಾಳ ಇಂಚೆ ಶುರುವಾಯಿನ ದುಂಬದಲ ಇಂಚ ದಲ ಒಂಜಿ 25 ವರ್ಷ ಸರ್ವಿಸ್ ಇಂಚಿನ ಒಂಜಿ ಸೀಕ ಏನಿದೆ ತೂತಿದ್ದಿ ಇಂಚಿನ ಒಂಜಿ ವಿಷಯ ಒಂಜಿ ಉಂಡು ಎರಡು ಒಂಜಿ ಪರ್ಸನಲ್ ಪಾತ್ರ ಇರ್ತಾನೆ ಸರ್ ಆಗ್ಲೇ ಒಂಜಿ ಪಿದೈಗಾಳ ಕೊಡಲಿ ಸರ ಹೌದಲ್ಲ ಯಾರೇ ಒಂಚೂರು ಬಡ್ಡಿದ ಬೇರದ ಬೇಲೆ ಈ ಬಡ್ಡಿ ಕಾಸು ಕೊರ್ಮನೆ ಈ ಮೇಲೆ ಬಡ್ಡಿ ಕೊರ್ನ ಕಾಸು ಒಂಜಿಲೈತೆ ಉಸುಲಾಗು ಅಂಚಂದು ಎನ್ನ ಒಂಜಿ ಐಡಿಯಾ ಮೂಲ ಆಸ್ಪತ್ರೆ ಬೇರೆ ಅಡ್ಮಿಟ್ ಮಾಡ್ತಂಡ ಬೇರೆ ಸೌಖ್ಯಜ್ಜಿ ಸೀರಿಯಸ್ ಮಾಡದು ಕಣಿಕರದ ಮಿತ್ತಾನ್ಲ ಕಾಸನ್ನು ಕೊಣತ್ತು ಕೊರುವೇರತ್ತ ಈ ಸೈಪುಣ ಕಾಲೋಡು ಏನ ಋಣದಾಯ ಮಾಡೋದು ಮಾತ ಕೊಣತ್ತು ಕೊರುವೇರತ್ತ ಅಂಚೆ ಅಂಕಲ್ ಒಂಜಿ ಐಡಿಯೋಟು ಮೂರು ಅಡ್ಮಿಟ್ ಮಾಡ್ತಾರೆ ಸರ್ ಲೆಕ್ಕೀರ್ನ ಒಂಚೂರು ಸಹಾಯ ಮಾಡುದು ಅಂಚನ ಮಾತ ಡಾಕ್ಟರ್ ಪೋಯರೆ ಆರು ಪೋಯರು ಇತ್ತೆ ನಮ್ಮ ಚೀಟು ಉಂಡು ಚೀಟ್ ಉಂಟಿಯಾ ಚೀಟ್ ಉಂಡ ಚೀಟ್ ಇದು ಈರ್ನಾಥ್ ಉದ್ದೊಂಡು ಮಾರ್ರೆ ಈರ್ನಾಥ್ ಉದ್ದೊಂಡಂದು ಇತ್ತೆ ಅಕ್ಲು ಪೂರ ಓಲೇರು ಬರ್ಪೂಜಾರೆ ಮುಕ್ಲೆಗೆ ಯಾನಿತ್ತೆ ಫೋನ್ ಅಂತ ಬರ್ಪೆ ಇದು ಸೇಂಕ್ಲೆ ಚೆತ್ತು ಮಾರ ಇದು ನಮ್ಮ ಆಸ್ಪತ್ರೆಗೆ ಸುಮಾರು ಖರ್ಚು ನಾನು ಅವಳದ್ದಿ ಇಂದುಲದ್ದಿ ದುಡ್ಡುಲದ್ದಿ ನೇರಲ್ಲಿ ಇದೇ ಇರು ಸೇಂಕ್ಲೆ ಕಾಸು ಉಸುರು ಮಾಡ್ಕೊಂಡ ಮೇಲೆ ನಮ್ಮ ಏನು ಫೋನ್ ಅಂತ ಬರ್ಪೆ ಸೇಂಕ್ಲೆ ಬರ್ಬೇಡತ್ತ ಅಯ್ಯೋ ಮಾರ ಸೇಂಕ್ಲೆ ಎಂಚಲ್ಲರನ್ನ ಆ್ಯಪಲ್ ಮಿನಿಯರ್ಲ ಕೊಡುತ್ತಿದ್ದೀರಾ ಕ್ಲಿಯರ್ ಓ ಅದೊಂದು ಆ್ಯಪಲ್ ಅದು ಬ್ರೆಡ್ ಉಂಡ ಅದಕ್ಕೆಲ್ಲರೂ ಕೊಂಡ್ರು ಬೀಳುತ್ತೆ ಬಂದಾಗ ಅಂಚಕ್ಕೆ ಓ ಕೊಡ್ಸಿ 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 ಫೋನ್ ಪೂರ ಮಲ್ತೆ ನಮ್ಮ ಕಾಸಿಟ್ಟೆ ಬರ್ಬೋದು ಇರ್ದಾಳ ಓಡಿ ಬೆನ್ನು ಬೆನ್ನಿಪ್ಪಾಡು ಬೆನ್ನಿಪ್ಪಾಡು ಬರ್ಬೇಡತ್ತ ಬರ್ಬೇಡತ್ತ ಬರ್ಪೆರನ್ನ ಪೂರ ದಿವಸದೆ ಸೇಂಕ್ಲೆ ಜೋರು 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 ಹತ್ತು ಕೊಡ್ತಿ ಆತ ಹಂಚಿಗೆ ಬೋ ಅಂತವೆಲ್ಲ ಅಲೆ ಅಲೆ ಬರ್ತೀರಿ ಸೇಂಕ್ಲೆ ಅಲೆ ಬರ್ತೀರಿ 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 ಇಂಚ ಅವರ ಬಲ್ಲಿ ಇತ್ತಂಡು
ಎಂಕ ಕೇಣಾಗ ಕಾಸು ಕೊರೊಂದಿತ್ತೇರು ದಾನು ಎನ್ನವು 1200 ಬಾಕಿ ಉಂಡು 300 ರೂಪಾಯಿ ಬಡ್ಡಿ ಸೇರಿದು ಯಾನ್ ಎನ್ನ ಋಣನ ಸಂದವ ಏನ್ ಬರ್ಪೆ ಬೇಗ ಹುಷಾರಲ್ಲೇ ಕಿಂಜಣ್ಣ ಬೇಗ ಹುಷಾರಾದ ಬಲೆ ಕೂಡ ಕೂಡ ಇಂಜನ ಆತನು ಕೂಡ ಶೇಂಕ್ಲಿ ಕೋಟೆ ಊಟ ಹುಷಾರಿದ್ದಾರ ಕಾಸ್ಕೊಂಡು ಹುಷಾರಿದ್ದಾರೆ ಮಾತ್ರ ಅದೇ ಬಡ್ಡಿದ ಕಾಸು ಇಂಚನೆ ಇಂಚನೆ ಸೇಂಕೊಂಡು ಋಣದೈತಿ ಇನ್ನು ಕುದರ ಇಟ್ಟು ಅದು ಮಿತ್ತಿ ಜನ ತಿರ್ತುಂಡು ಏತುಂಡು ಗಡ್ದಾರ್ಥ ಅನ್ನೋದು ಹಾಕ್ಲೆ ಸರಿ ಯಾಕೆ ತಪ್ಪದಾರ ಹಾಕಿ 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 ಸೈಯೋಡು ಬರತ್ತೆ ಸೈವೆ ಸೈವೆ ಬರಬ್ಬೆ ಸೈವೆ ನೆಕ್ವಾಡ್ ಆ ಒಂಜಿ ಬರಪ್ಪ ಸೈವೆ ಇತ ಕಡ್ದಲ್ಲಿ ಒಂಜಿ ಹಾಕೊಡತ್ತ ಆಯ್ಲ ಅಬ್ಬಾ ಸೇಂಕ್ ಬಚ್ಚಿನ ಮಾಡ ಎಂಚ ನಮ್ಮ ಕಲೆಕ್ಷನ್ ಇತ ಒದಿಯಾಗ ಫೋನ್ ಮಾಡ್ತಾರೆ ಬಾಕಿ ಆತನ ಏನ್ ಆಗ ಫೋನ್ ಮಾಡ್ತು ಅದೇ ಸೂಜಿ ಬೋಡಿ ಬಂದ ಡಾಕ್ಟರ್ ಈರ ಏನತ್ತ ತಿಕ್ಲೆ ಚೂರು ಅರೆ ಫೋನ್ ಮತ್ತೆ ಫೋನ್ಗೆ ಆದಾಡೋ ದಿಗನ್ ಮಾಡಿದೆ ಕುഞ്ഞാನ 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 ಕುഞ്ഞാನೆ ಸಾಯ್ತಾರೆ ಓಡಾಡ್ರೆ ಕುഞ്ഞിന് ತಿನ್ನಿ ಸರ್ ಯಾರು 30,000 ರೂಪಾಯಿ ಕೊಡ್ರೆ ತಿನ್ನಿ ಆ 30,000 ಶುರು ಕೋರಿ ಯಾನ್ ಬುಕ್ಕ ಸಾಯ್ತೆ